ಹಾಯ್ ಹಲೋ ನಮಸ್ತೆ ಮಾತೆರೆಗ್ಲ ಇನಿತ ವೀಡಿಯೋಡು ಯಾನ್ ನರ್ತದ ಸುಕ್ಕ ಮಲ್ಪುನ ತೊಷ್ಪಾವುಂದೆಲ್ಲೆ. ಈ ರೆಸಿಪಿನ್ ನಿಕುಲ ಟ್ರೈ ಮಲ್ಪುಲೆ. ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಫಸ್ಟ್ಗ್ ನರ್ತೆನ್ 2 ದಿನ ನೀರಿಗ್ ಪಾಡ್ದು ದೀವೊಡು. ಐತ ಉಲೈ ಇತ್ತಿನ ಕೆಸರು ಪೂರ ಕ್ಲೀನ್ ಆವೊಡು. ಇಂದೆನ್ ಯಾನ್ 2 ದಿನ ನೀರಿಗ್ ಪಾಡ್ದು ದೀದಿತ್ತೆ. ನರ್ತೆನ್ ಎಡ್ಡೆಡ್ ದೆಕ್ಕೊಡು. ಐತ ಉಲೈ ಇತ್ತಿನ ಮಣ್ಣು ಪೂರ ಕ್ಲೀನ್ ಆವೊಡು. ಇತ್ತೆ ಯಾನ್ ನರ್ತೆನ್ ದೆಕ್ಕೊಂದುಲ್ಲೆ ಒಂಜಿ 2-3 ನೀರುಡು ಲಾಯ್ಕುಡು ದೆಕ್ಕೊಡು. ಮಲ್ತ್ ದೀತೆ ಇಂದೇನ್ ಇತ್ತೆ ಬೇರೆ ದೀಕ ನೆಕ್ 2 ಕಪ್ ದಾತ್ ನೀರ್ ಪಾಡ್ಗ. ಇತ್ತೆ ನರ್ತೆನ್ ಬೇಯರೆ ದೀಕ 20 ನಿಮಿಷ ದಾತ್ ಇಂದು ಎಡ್ಡೆಡ್ ಬೇಯೋಡು. ಬೇಯ್ನಾಗ ನೆತ್ತ ಕ್ಯಾಪ್ ಓಪನ್ ಆಪುಂಡು. ಇಂದೇನು ಓಪನ್ ಮಲ್ದ ತೂಕ ನರ್ತೆ ಬೇಯ್ದುಂಡು ತೂಲೆ ಐತ ಮಿತ್ತದ ಕ್ಯಾಪ್ ಓಪನ್ ಆತುಂಡು. ನೆಕ್ಸ್ಟ್ ನೆಕ್ ಬೋಡಾಯಿನ ಮಸಾಲನ್ ತೂಕ ಮಲ್ಲ ಈರುಳ್ಳಿನ ಕಟ್ ಮಲ್ತ್ ದೀತೆ. 2 ಮಲ್ಲ ಟೊಮೆಟೊ, ಐನಾಜಿ ಕಾಯಿ ಮುಂಚಿ ಖಾರಾಗ್ ಬೋಡಾಯಿನ ಬೊಕ್ಕ ಅರ್ಧ ಹೋಳ್ದಾತ್ ಕಾಯಿ ತುರಿ. ಇತ್ತೆ ನಡ್ತದ ಉಲೈ ಇತ್ತಿನ ಮಾಸನ್ ಬೇತೆ ಮಲ್ಪೊಡು. ಒಂಜಿ ಕಡ್ಡಿ ಪತ್ತೊಂದು ಐತ ಉಲೈ ಇತ್ತಿನ ಮಾಸನ್ ದೆತ್ತುದು ಸಪ್ರೇಟ್ ದೀವೊಡು. ಗ್ಯಾಸ್ ಸ್ಟವ್ಡು ಒಂಜಿ ಪ್ಯಾನ್ ದೀಕ. ಪ್ಯಾನ್ಗು 1 ಸ್ಪೂನ್ ದಾತ್ ಎಣ್ಣೆ ಬೆಚ್ಚಾಯಿನಾಗನೆ ಕರಿಬೇವು ಸೊಪ್ಪು ಆಡ್ಗ. ನೆಕ್ಸ್ಟ್ ಕಟ್ ಮಲ್ದಿನ ಈರುಳ್ಳಿ ಒಂತು ಪೊರ್ತು ಫ್ರೈ ಮಲ್ಪುಗ. ಒಂಜಿ ಸ್ಪೂನ್ ದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ನ ಆ್ಯಡ್ ಮಲ್ತೊಂದುಲ್ಲೆ. ಕಟ್ ಮಲ್ತ್ ದೀತಿನ ಟೊಮೆಟೊನ ಆ್ಯಡ್ ಮಲ್ತೊಂದುಲ್ಲೆ. ನೆಕ್ಸ್ಟ್ ಕಾಯಿ ಮುಂಚಿನ ಪಾಡೊಂದುಲ್ಲೆ. ಎಡ್ಡೆ ಮಲ್ತ ಮಿಕ್ಸ್ ಮಲ್ಪೊಡು. ಇತ್ತು ಪೂರ ಎಡ್ಡೆಡ್ ಫ್ರೈ ಆತಂಡು ನೆಕ್ ಡ್ರೈ ಮಸಾಲನ ಆ್ಯಡ್ ಮಲ್ಪುಗ. 2 ಸ್ಪೂನ್ ಮುಂಚಿದ ಪೌಡರ್, 1 ಸ್ಪೂನ್ ಮಂಜಲ್ದ ಪೌಡರ್, 2 ಸ್ಪೂನ್ ಕೊತ್ತಂಬರಿ ಪೌಡರ್, 1 ಸ್ಪೂನ್ ದಾತ್ ಜೀರಾ ಪೌಡರ್ ಎಡ್ಡೆಡ್ ಮಿಕ್ಸ್ ಮಲ್ಪುಗ. ಒಂತೆ ನೀರನ್ನ ಆ್ಯಡ್ ಮಲ್ತದು ಎಡ್ಡೆಡ್ ಮಿಕ್ಸ್ ಮಲ್ಪುಗ. ರೆಡಿ ಆತನ ಇತ್ತೆ ದೆತ್ತು ದೀತಿನ ನರ್ತೆನ ಆ್ಯಡ್ ಮಲ್ಪುಗ. ಇತ್ತೆ ಯಾನ್ ತಾರಾಯಿನ ಆ್ಯಡ್ ಮಲ್ತೊಂದುಲ್ಲೆ. ತಾರಾಯಿ ಬೋಡಾಂಡ ಒಂತೆ ಫ್ರೈ ಮಲ್ತದು ಪಾಡೊಲಿ ಯಾನ್ ಇಂಚನೆ ಪಾಡೊಂದುಲ್ಲೆ.
ರುಚಿಗೆ ಬೋಡಾಯಿನಾತು ಉಪ್ಪು ಪಾಡ್ಗ. ಒಂಜಿ 5 ನಿಮಿಷದಾತ್ ಮುಚ್ಚಿದ ದೀಕ ನರ್ತೆದ ಸುಕ್ಕ ರೆಡಿ ಆಂಡ್ ನೆಕ್ಕಿತ್ತೆ ಒಂತೆ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಮಿತ್ತು. ಮಸ್ತ್ ಈಸಿಯಾನ ರೆಸಿಪಿ. ಈ ರೆಸಿಪಿನ ನಿಕ್ಲ ಇಲ್ಲಡ್ ಟ್ರೈ ಮಲ್ತ್ ತೂಲೆ ಎಂಚ ಆತಂಡ್ ಎಂಕ್ ಕಮೆಂಟ್ಡ್ ಪನ್ಲೆ. ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್. ಸೊಲ್ಮೆಲು ಮಾತೆರೆಗ್ಲ.